ಒಂದು ಪೂರ ಆಯನ ಫ್ರೆಂಡ್ಸ್ ಎಂಚ ಇತ್ತಂಡು ಟ್ರಿಪ್ ಲಾಯ್ಕ್ ಇತ್ತಂಡ ಆರೆಂಕಲ್ನ ಸಬ್ಸ್ಕ್ರೈಬರ್ ಬಲ್ತೊಂದುಲ್ಲರು ವಿಡಿಯೋ ಮಲ್ಪುನಾಗ ಅಮ್ಮಗ ಕಾಲ್ ಮಲ್ತದ ಬೊಲ್ತದು ನಟದ್ ಬೊಕ್ಕಲ್ ಆರ್ನ ಅಮ್ಮ ನಲ್ತರ್ದು ಎಂಕ್ ಪರ್ಮಿಷನ್ ಬರ್ತದ ಬೊಕ್ಕೆತ್ತೆ ಎಂತ ಇನಿ ಪೋತೆ ಆಯ ಪಿಕ್ನಿಕ್ ಪೋಪುನ ಅಲ್ಪ ಪ್ಯೂರ್ ವೆಜ್ ರೆಸ್ಟೋರೆಂಟ್ ಇಜ್ಜಿ ಎಂಕ ದಾದಂಡ ಪತ್ತೊಂದು ಬೈದಾನ ಅಂದ ಅಲ್ತ ವಿಸ್ಮಯದ ಒಂಜಿ ಅರ್ಧ ಲೋಟ ನೀರು. ಹಲೋ ಫ್ರೆಂಡ್ಸ್, ಗಂಟೆ ಏತಾತುಂಡು ಗೊತ್ತುಂಡ 4:42 ಆತುಂಡು 4:43 ಆತುಂಡು ಇತ್ತೆ ಯಾನು ಕೋಡೆ ನೈಟೇ ಬತ್ತೆ ಬಿಕಾಸ್ ಇನಿ ನಮಗ್ಯಾಗ ಸ್ಕೂಲ್ ಟ್ರಿಪ್ ಉಂಡು. ಸೊ ಐಕ್ ಅಯ್ಯನ ಬುಡ್ರೆ ಪೋಪರ ಉಂಡು. ಯಾನ್ ಬೇಗ ಲಕ್ಕದು ಇನಿ ರೆಡಿ ಆದೆ ಇತ್ತೆ ಆಯನ ಲಕ್ಕೋಡು. ಸೊ ಬಲೆ ಕೋಡೆ ಆಯ ಮಸ್ತ್ ಎಕ್ಸೈಟೆಡ್ ಆತುಲ್ಲ. ಕೋಡೆ 8 ಗಂಟೆ ಆಂಡಲ ಆಯೆ ಜೆತ್ತುಜ್ಜಿ ದೈಗ ಪಂಡ ಆಯ್ಗ ಸ್ಕೂಲ್ ಬುರ್ದು ಪೋಪೆರೆ ಪಂಡು ಪೋಡಿಗೇಡ್ ಆಯೆ 8 ಗಂಟೆ ಆಂಡಲ್ಲ ಜೆತ್ತುಜ್ಜ. ಸೊ ಇನಿ ಆಯನ ಲಕ್ಕೋಡು ಬೇಗ ಪಿನ್ನ ಲಕ್ ಈ ಎಕ್ಸಾಮ್ ಇಲ್ಲ, ಇವತ್ತು ಪಿಕ್ನಿಕ್ ಉಂಟಲ್ಲ. ಬೇಗ ಎದ್ದೇಳು ಲಕ್ ಪೋ ನೀತ್ ಬಲ್ಲ. ಸೊ ಆಯ್ ಮೀಯರೆ ಪೋಯ ಯಾನ್ ಚಪಾತಿ ಮಲ್ತೊಂದುಲ್ಲೆ ಇತ್ತೆ ಪಂಡ ಆಯ್ ಪಿಕ್ನಿಕ್ ಪೋಪುನ ಅಲ್ಪ ಪ್ಯೂರ್ ವೆಜ್ ರೆಸ್ಟೋರೆಂಟ್ ಇಜ್ಜಿ, ಪ್ಯೂರ್ ಹೋಟೆಲ್ ದಾಲ ಇಜ್ಜಿ ಪೂರ ನಾನ್ ವೆಜ್ ಮಿಕ್ಸ್ ಅಲ್ಪ. ಸೊ ಅಂಚ ಯಾನ್ ಲಂಚ್ಗ್ ಆಯ್ಗ ಚಪಾತಿ ಮಲ್ತದ್ ಇಲ್ಲಡೆ ಚಪಾತಿ ಮಲ್ತದ್ ಬುತ್ತಿಗೆ ಕಡಬುಡುಂದುಲ್ಲೆ. ಗಂಟೆ ಐನಾಂಡು ಎಂಕ್ಲು ಇತ್ತೆ ಪಿದಾಡೊಂದುಲ್ಲ. ವಿನ್ನ ದೂರ ಪೋಂತುಲ್ಲ ದೂರ ಯಾನ ನಿನ್ನೊಟ್ಟಿಗೆ ಪಿಕ್ನಿಕ್ ಪೂಜಿ ಪೂಜಿ ಎಂಕಲ್ ಟ್ರೈನ್ ಎರಡು ಬುಕ್ ಅಂತ ಬಾಯ್ಸ್ ಒಂಜಿ ಬೋಗಿ ಫುಲ್ ನಿಂಕುಲು ರಡ್ಡು ಬೋಗಿ ಬುಕ್ ಅಂತದ ಯಾನು ಮೂಜನೆ ಬೋಗಿತ್ತು ಬರ್ಪೆ. ಹೌದು ಬೇಗ ಬನ್ನಿ. ಶುಭಂ. ಹಾ ಶುಭಂ. ಈ ಓಡೆ ಪೋಪುನ ದಾಲ ಪಂತಿಜ್ಜಿ ವೈಕ್ ಬಂತಿದ್ರು ಪನ್ನೋಡತ್ತ. ಹಾ ಪನ್ನ ಓಡೆ ಪೋಪುನ ಈ ಪನ್ನೋಡು ಎಂಕುಲ್ ವಿಸ್ಮಯ ಕುಡೋರ ಅಂದೆ ಕುಡೋರ ಫಸ್ಟ್ ಟೈಮ್ ಏಪ ಪೊತ್ ಟೈಮ್ ಯಾವಾಗ ಹೋದದ್ದು? ಫಸ್ಟ್ ಟೈಮ್ ನಿಂಗೆ ರಡ್ಡು ಫೋನ್. ಸೊ ಸ್ಕೂಲ್ ರೀಚ್ ಆಯ ಬಾಯ್ ವಿನ್ನ. ಹಾಯ್ ಫ್ರೆಂಡ್ಸ್, ರಾತ್ರಿ 9 ಗಂಟೆ ಅಂಡ್. ಸೊ 9 ಗಂಟೆಗೆ ರಾತ್ರಿ ಎಂಕುಲು ಒಂಜಿ ಕಡೆಗೆ ಪೋಂದುಲ್ಲ. ಒಂಜಿ ಕಡೆಗೆ ಪಂಡ ಹೋಟೆಲ್ ಎಜ್ಜಿ ಮೆಗ್ಗೆನ ಸ್ಕೂಲಿಗೆ ಪೋಂದಿಲ್ಲ.
വീഡിയോ നിക്കുൽ ഫസ്റ്റ് ಡೇ ತೂದಿಪ್ಪುವರು ಮೆಗ್ಗೆ ನೀ ಆಕ್ಚುಲಿ ಕಾಂಡೆ 5 ಗಂಟೆ ಲಕ್ಕೊಂದು ಪಿದಾಡ್ದೆ ಒಂಜಿ ಕಡೆಕ್ ಅಕಲೆಗೆ ನೀ ಸ್ಕೂಲ್ ದ ಲೆಕ್ಕಡ ಟ್ರಿಪ್ ಸೊ ಅಂಚ ಪೋತೇರು ಒಡೆಗ್ ವೈಶು ವಿಸ್ಮಯ ವಾಟರ್ ಪಾರ್ಕ್ ವಿಸ್ಮಯ ಎನ್ನ ಮೆಗ್ಗೆ ಒಡೆ ಮುಟ ಬಂಡ 4 ಸತಿ ಪೋತಾಡೆ ಕಣ್ಣೂರ್ ಒಂಜಿ 2-3 ಸತಿ ಎಂಕುಲೇ ಪೋತೀನಿ ಬೊಕ್ಕ ಹೊರ ಎಂಕುಲ್ ಫ್ಯಾಮಿಲಿ ಪೋದಿತ್ತ ಪಪ್ಪ ಇಪ್ಪನಾಗ ಸೊ ಪೋದಾತ 4 ಸತಿ ಆಂಡಲ ಆಯನ ಟಾಪಿಕ್ ಏನು ಒಂದು ಫ್ರೆಂಡ್ಸ್ ನಕಲ್ನೊಟ್ಟಿಗೆ ನನ್ನ ಪೋರೆಗೆ ಜಾ ಪನ್ಪಿನ ಆಯನ ಟಾಪಿಕ್ ಅವು ಯಾನ್ ಆಕ್ಚುಲಿ ಬೊರ್ಚಿ ಬಂಡೆ ಪೊಕ್ಕಡೆ ಏನೇಕ್ ಪೋಪಿನಿ ಪನ್ಯಾನ್ ಬೊರ್ಚಿ ಬಂಡೆ ಬೊಕ್ಕ ಕಡೆಕ್ ಎನ್ನ ಅಮ್ಮಗ ಕಾಲ್ ಮಲ್ತದ ಬೊಲ್ತದು ನಟದ್ ಬೊಕ್ಕಲ ಆರ್ನ ಅಮ್ಮನ ಅಲ್ತರ್ದು ಎಂಕ್ ಪರ್ಮಿಷನ್ ಬತ್ತದ ಬೊಕ್ಕಿತ್ತೆ ಎಂತ ಇನಿ ಪೋತೆ ಜೊತೆ ವರ್ಮರ ಗಂಟೆ ಅಂಡ್ ವರ್ಮ ಮುಕ್ಕಾಲೆಗೆ ಬರ್ರೆಗ್ಗೆ ಮೆಸೇಜ್ ಬೈತಂಡ ಅಂಚ ಇತ್ತೆ ಪೋಂದುಲ್ಲ ಲೆತೊಂಬರ್ರೆಗೆ ಈಗಲೇ ತೋಪವ ವಿಡಿಯೋ ತೂಲೆ ನಿಕುಲು ಏತ್ ಜೋಶ್ ಡಿಪ್ಪೆ ಮಲ್ಪೆ ತೂಕ ಪಾಪ ಏಕೋಡೆ ರಾತ್ರಿ ನಿದ್ರೆಲ್ಲ ಮಲ್ತಿದ್ದಿ ನಿದ್ರೆಲ್ಲ ಎಜ್ಜಿ ಅದಲ್ಲ 12 ಗಂಟೆಗೆ ಹೊರಲಕ್ಕುನು 15 ಗಂಟೆಗೆ ಹೊರಲಕ್ಕುನು ಅಣ್ಣ 4 ಗಂಟೆ ಅಂಡ 4 ಗಂಟೆ ಅಂಡ ಬನ್ನೊಂದು 5 ಗಂಟೆ ಪೋರೆ ಗಾಯಾಗ ಸೊ ಇತ್ತೆ ಬತ್ತ ಆಯ್ನ ಸ್ಕೂಲ್ ತಲ್ಪ ತುಕ ಆಯ್ನ ನನ ಬರೋಡು ಅಕುಲು ಇತ್ತೆ ಬೈಜೇರು ಎಂಕುಲು ಒಂಚೂರು ಬೇಗನೆ ಬೈದ 10 ನಿಮಿಷ ಸೊ ತುಕ ಎಂಚ ಜೋಶ್ ಡಿಪ್ಪುವೇನಾ ಏನ ಕತೆ ಎಂಚ ಬಂದು 100 ರೂಪಾಯಿ ಕೊಡ್ತೆ ಫೋನಾಗ ಕೇಂಡೆ ಫ್ರೆಂಡ್ಸ್ ನ ಕುಲ್ ಪ್ರಕಾಶ್ ಪತ್ತಾರ್ಪೇರಾಯ ಕೇಂಡೆ ಐಕಾಯ್ ಬಂಡೆ ಅಂದ್ ಎನ್ನ ಒರಿ ಫ್ರೆಂಡ್ಸ್ 20 ರೂಪೀಸ್ ಕನ್ಪೆಗೆ ಒರಿ 50 ರೂಪೀಸ್ ಕನ್ಪೆಗೆ ಐಕ್ಯಾನ್ ಬಂಡೆ ಒಂಜಾದಾಯ ಬೊಕ್ಕ ವೆಜಿಟೇರಿಯನ್ ಅತ್ತೆ ಅಲ್ಪ ವಿಸ್ಮಯಡ್ ಪೋತಿನ ಕಲೆ ಪುರ ಗೊತ್ತಿಪ್ಪು ಅವಳು ವೆಜಿಟೇರಿಯನ್ ಪನ್ ಸಪರೇಟ್ ದಾಲ ಇಜ್ಜಿ ಹೋಟೆಲ್ ದಾಲ ಸೊ ಅವಳು ವೆಜ್ ಅನ್ನೋನು ಒಟ್ಟುಗಿಪ್ಪುನು ಸೊ ಐಕ್ ಒಂಜಿ 4 ಚಪಾತಿ ಕೊಡ್ದು ಕಡ ಬಿಡ್ತ ಆಯಾಗ ಸೊ ಅಂಚ ವೆಜಿಟೇರಿಯನ್ ಅತ್ತ ಸೊ ಅಲ್ಪ ದಾಲ ವೆಜ್ ದಾಲ ಎತ್ತನ ತಿನ್ಲ ಪಂದೆ ಯಾನೊಂಜಿ 100 ರೂಪಾಯಿ ಕೊಡ್ತೆ ಆಯಾಗ ತುಕ ದಾಲ ಕಾಸ್ ಪಿರ ಕಂದೇನ ಪೂರ ಖರ್ಚು ಮಲ್ದೇನ ಬಂತ ತೂಲೆ ಪೂರಕ್ಕೆಲ್ಲ ಪೇರೆಂಟ್ಸ್ ಬರ್ತೇರು ಬೈದೇರು ಕಾತೊಂದಲ್ಲೇರು ಏಪ ಇಂಕಲ್ನ ಜೋಕುಲು ರಿಟರ್ನ್ ಬರ್ಪೇರು ಪಂಡ್ ನಾನೊಂಜಿ ಸ್ಕೂಲ್ ಬಸ್ ಬತ್ತಂಡು ನಾನು ನೋಡಿ ಬಂದದ್ದು ನನ್ನ ಮುಖ ಚಂದ ಬರುದಿಲ್ಲ ಇಲ್ಲ ಬರ್ತದೆ ಬನ್ನಿ ತೊಂದ್ರೆ ಇಲ್ಲ ನಮ್ಮ ಸಬ್ಸ್ಕ್ರೈಬರ್ ಒಬ್ರು ಸಿಕ್ಕಿದ್ರು ಇಲ್ಲಿ ತೊಂದ್ರೆ ಇಲ್ಲ ಏನಾಗಲ್ಲ ಖುಷಿನೇ ಸುಸ್ತು ಅವನಿಗೆ ಏನು ಹೋಗುವಾಗ ಇದ್ದ ಹ್ಯಾಪಿನೆಸ್ ಈಗ ಬರುವಾಗಿಲ್ಲ ಏನಾಯ್ತು ಚೆನ್ನಾಗಾಯ್ತಾ ಎಂಜಾಯ್ ಇತ್ತಂಡು ಟ್ರಿಪ್ ಎಂಜಾಯ್ ಕ್ಲಾಸಿಗೆ ಪೋದು ಬರೋಡ ಇತ್ತೆ ಇದ್ದೀಯತ್ತ ಆರಂಕಲ್ನ ಸಬ್ಸ್ಕ್ರೈಬರ್ ಬಲ್ತೊಂದುಲ್ಲರು ವಿಡಿಯೋ ಮಲ್ಪುನಾಗ ಸೊ ವಿನೀಶ್ನ ಫ್ರೆಂಡ್ಸ್ ಪೂರ ಬರ್ತಾರೆ ಏ ಒಲೆಪ್ಪು ಆಯನ ಫ್ರೆಂಡ್ಸ್ ಒಂದು ಪೂರ ಆಯನ ಫ್ರೆಂಡ್ಸ್ ಎಂಜಾಯ್ ಇತ್ತಂಡು ಟ್ರಿಪ್ ಲಾಯ್ಕ್ ಇತ್ತಂಡ ಇರು ಮಸ್ತೆ ನಿಕ್ಲು ಮಸ್ತ್ ಎಂಜಾಯ್ ಮಲ್ತಾರ ಓಕೆ ಅಂಚಂಡ ನಿಕಲ್ನ ಪೇರೆಂಟ್ಸ್ ಪೂರ ಅಲ್ಪ ಒಳ್ಳೆರು ಅಂದ ವಿನ್ನ ವೈ ಫುಲ್ ಸುಸ್ತು ಕರ್ಕೊಂಡು ಹೋಗುವ ತೊಂದ್ರೆ ಇಲ್ಲ ವಿನ್ನ ಎಂಜಾಯ್ ಇತ್ತಂಡು ಪಂತನೆ ಇಜ್ಜಿ ಮಸ್ತ್ ಎಂಜಾಯ್ಮೆಂಟ್ ಅಂದ ಪೋಪುನಾಗ ಇತ್ತಂಡ ಜೋಶ್ ಎಕ್ಸೈಟ್ಮೆಂಟ್ ದಾಲ ಇಜ್ಜಿ ಇತ್ತೆ ಫುಲ್ ಟಯರ್ಡ್ ಬ್ಯಾಟ್ರಿ ದಿನ ಫುಲ್ ವಾಟರ್ ಪಾರ್ಕ್ ಪೋತು ನೀಟ್ ಬಲ್ಲೆ ಅಪ್ಪನಾಗ ನಿಂಗೆ ಟೆರನೈಟ್ ಕಣ್ಣು ಏತ್ ಸತಿ ಪೋದೆ ರೆಡ್
ಅಂಚನ ಅಂದ್ ಇಂಟರ್ನೆಟ್ ಎಲ್ಲ ಬರುಂಟು ಅಂದ್ ಟೈಮ್ ಲ ಆತುಂಡು ಏ ಬಸ್ ಪೂರ ಕಲ್ಕಿಯಾರ ಹೂ ಹಾ ಬಂದ್ ಟ್ರೈನ್ ಎಡೆ ಡ್ಯಾನ್ಸ್ ಇತ್ತನ ದಾದ ತಿಂದ್ರೆ ದಾದ ಇತ್ತುಂಡು ಪಲಾವ್ ಇತ್ತುಂಡ ಬೊಕ್ಕ ಆಯೇ ನಿಜವಾದ ಆಯಿ ಎಕ್ಸೈಟ್ಮೆಂಟೆಡ್ ಉಲ್ಲೆ ಇತ್ತೆ ಇತ್ತೆ ಬನ್ನಲ್ಲ ಎಕ್ಸೈಟ್ಮೆಂಟೆಡ್ ಇತ್ತೆ ಬಟ್ ದಾದ ಮಲ್ಪುನು ಗೊಬ್ಬುದು ಫುಲ್ ಟಯರ್ಡ್ ಆದ ತರಬೇನೆಗೆ ಅಂಚೆತ್ತೆ ಆಯ ಆತ ಎಕ್ಸೈಟ್ಮೆಂಟ್ ನಿಕಲೆ ತೋಜೊಂದಿಜ್ಜೆ ಆತಿ ಇಜಿಂಡ ಆಯ ಫುಲ್ ಎಕ್ಸೈಟ್ಮೆಂಟೆಡ್ ಉಲ್ಲೆ ಅವು ಹೆಂಗ್ ಗೊತ್ತಾಪ ಎಕ್ಸೈಟ್ಮೆಂಟ್ ಆತು ಈಗ ಇತ್ತೆ ಎಕ್ಸೈಟ್ಮೆಂಟ್ ಅವು ಪೋಪುನಾಗ ಇಪ್ಪುಂಡು ಬರ್ಪುನಾಗ ಬನ್ನಗಲ ಒಂಜಿ ಜೋಶ್ ಇಪ್ಪುನತ ಗಮ್ಮತ್ತಾಯಿನ ಜೋಶ್ ಅವು ಉಂಡಾಯಡ ಬಟ್ ಅವು ಪಿದೈ ಬರದಿಜ್ಜಿದಾಯ ಪಂಡ ಆಯ ಫುಲ್ ಟಯರ್ಡ್ ಆತೆ ಐಕ್ ಅಂದ್ ಮಸ್ತ್ ಆಯ್ನ ಫ್ರೆಂಡ್ಸ್ ಪೂರ ತಿಕ್ಕಿಯರ್ ಪಾತಾರೆ ಪೂರ ಬಸ್ ಸೈಡ್ ಪೂರ ಕಲ್ಕಿಯರ್ ಪದ್ಯ ಪೂರ ಬಂಡಾರ ವ್ಯಾನಡ್ ಪಾಡ್ನ ಅತ್ತ ಅವಳು ಬಸ್ ಇತ್ತ ನಿಕಲೆಗ್ ಅಲ್ಪ ಟ್ರೈನ್ ಜೊತೆ ಅಲ್ತರ್ದ ವಿಸ್ಮಯ ಪರ ಬಸ್ ಐಟ್ ಪೂರ ಡ್ಯಾನ್ಸ್ ಮಲ್ದ ಜಾರ ಈಗ ಡ್ಯಾನ್ಸ್ ಮಲ್ದಾನ ಟೀಚರ್ ನಕಲ್ ನೆರಿಯರ ಸುಮ್ನೆ ಹೋಗಿ ಕುತ್ಕೊಳ್ಳಿ ಅಂಚ ಪುರ ನೆರಿಯರ ಇಚ್ಚ ಪಾಪದ ಟೀಚರ್ ನಕಲ್ ಎಂಕ ದಾದಂಡ ಪತೊಂದ್ ಬೈದಾನ ಅಂದ ಅಲ್ತ ವಿಸ್ಮಯದ ಒಂಜಿ ಅರ್ಧ ಲೋಟ ನೀರ್ ಸರಿ ಸರಿ